ಕಂಡು ಅತ್ತಿಗೆ ನಡೆ ಬತ್ತಿತ್ತೆ ಬ್ಲೌಸ್ ಮೂಲಿತನತೆ ಸೊ ಬ್ಲೌಸ್ ಸ್ಟಿಚಿಂಗ್ ಕೊದ್ದು ಸೊ ಒಂಚೂರು ಇನ್ವಿಟೇಷನ್ ಕೊರೆತಾನೆ ಪ್ಯಾಂಪ್ಲೆಟ್ ನಮ್ಮ ಮಂಡಳಿದ ಅಂಚದವಿನ ಕೊರ್ದು ಹಿತೆ ಅನ್ಪೋಂದುಲೆ ಹೇಮಕ್ಕ ನಡೆ ದಯಪಂಡ ಹೇಮಕ್ಕ ನಿನ್ನ ಬರ್ಡೇ ಆಡೆ ವಿಶ್ ಮಲ್ದೆ ಸೊ ಕೇಕ್ ಕೊಂಚ ಕಟ್ ಮಲ್ಪೋಗ ಪಂದು ಅಂಚ ಐತೆ ಕೇಕ್ ಪತ್ತೊಂದು ಪೋದು ಅರೆಡ ಕಟ್ ಮಾಡ್ಬರ್ವ ನಾನು ಬಟ್ ಅರೆ ಗೊತ್ತು ಜಿ ಅನ್ ಕೇಕ್ ಕನಪಿನ ಸೊ ಐತೆ ನನ್ನ ಹಸ್ಬೆಂಡ್ ಬರ್ಪಂಡೇರು ಒಂಚೂರು ಎದುರು ನಡತಂದು ಪೋಂದುಲ್ಲೆ ದಯಪಂಡ ಇದೊಮ್ಮಗು ಬರ್ಬೆ ಬಂಡೇರು ಬಟ್ ನಮಗೆಲ್ಲ ಬರ್ಪಿ ಇದೊಮ್ಮಗು ಬುರ್ಚಿ ಬಂದು ಆಯ್ನ ಫುಲ್ ಅದು ಯಾನಿತ್ತೆ ಎದುರು ನಡ್ತಂದು ಪೋಂದುಲ್ಲೆ ಫೈನಲಿ ಹಸ್ಬೆಂಡ್ ಬರ್ತಿದೆ ಉದಯ ಬೇಕಡಿಗೆ ತೊಂದದ ವೆಜ್ ಕೇಕ್ ಉಂಡದೆ ವೆಜ್ ಕೇಕ್ಗೆ ತೊಂದೆ ಸೋಮವಾರ ನಾನ್ ವೆಜ್ ತಿನ್ಪುಜೇರು ಅದು ಕೇಕ್ ಏನಾನ ಈಗ ವೆಜ್ ಕೇಕ್ ನಾನ್ ವೆಜ್ ಕೇಕ್ ಒಂದು ಉಂಡಾ ಅದಾ ಐಸ್ ಕ್ರೀಮ್ ಮತ್ತೆ ಪಾಡ್ದಿರಾ ಐಸ್ ಕ್ರೀಮ್ ತಿಂದಿ ಗೊತ್ತು ಚಿದ್ದು ಕಾಹಿತೆ ಉಂಡ ಕೇಕ್ ಉಂಡ ತುಪ್ಪ ಓಕೆ ಉದಯ ಬೇಕರಿ ಇಟ್ಟು ಪಾಪ ಏನಗ ರೆಡಿ ಮಾಡಿದ ಕೇಕ್ ನಮ್ಮದು ಕೊರಿಯರ್ ಸೊ ಅಕ್ಕಳು ಬೇತ ರೆಡಿ ಮಲ್ಕೋರಿಗೆ ಕೇಕ್ ರೆಡಿ ಆಂಡ ನಾನು ಅಪ್ಪು ಯಾರು ಒಣಸಲು ചെയ്തേരാ ಅಂತ ಡೌಟ್ ಹೆಂಗೆ 2 ಗಂಟೆ ಆಂಡೆ ಎಂಗ್ಲ ನಲ್ಲ ಒಣಸಾಕಿಸಿ ಹೇಮಾ ಜೈದಾರಾ ಹ್ಯಾಪಿ ಬರ್ಡೇ ಜೈದಾರ ಯಾನ್ ಬಿಸಿ ಇತ್ತಿನೆಟ್ಟು ನಡುಟ್ಲ ಬತ್ತೆ ಅವು ಕೇಕ್ ಅವು ಬೋಡು ಓಕೆಂಚ ಅಲ್ಲೆಜ್ಜಿ ಇತಕ್ಲೆ ಬರಲ್ಲ ಎಪ್ಪೋಡತ ಮಮತಕ್ಕನ ಚೆನ್ನಕ್ಕನ ಹೆಂಗೆ ವೀಡಿಯೋ ಮಲ್ಪೇರ ಒಂಜಿ ಬೋಡಿತ್ತನು ಹಂಗೆ ಬಿಸಿ ಇತ್ತೇರ ಬಾಡಿಗೆ ಬೋದು ಬರ್ಪೇರಿಗೆ ಎಲ್ಲೆತ್ತು ಬರ್ಪೆ ಅವೇ ಹೇಮಕ್ಕನ ಬರ್ಡೇ ಸೊ ಕೇಕ್ ಕಟ್ ಮಾಡ್ಲಿಲ್ಲ ಆಯ್ತು ಅಂದ್ರೆ ನೆನಪಿದ್ದ ಅರ್ಜೆಂಟ್ ಬರ್ತೀರಿ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಡಿಯರ್ ಹೇಮಾ ಹ್ಯಾಪಿ ಬರ್ಡೇ ಟು ಯು ಓಲೆ ಏಕಲ ಮಾತ್ರ ಪುರ ಹಂಚಿದ ಜುಡ ಇಂಚಿದ ಮಾತಾಡಲ್ಲದ ಕೆಲವರಿಗೆ ಮಸ್ತ್ ಫ್ರೆಂಡ್ಸ್ ಉಪ್ಪೇರು ಬಟ್ ಹಿಂಗೆ ರೆಡ್ಡೆ ಜನ ಫ್ರೆಂಡ್ಸ್ ಅವೆನ್ನ ಒಂಜಿ ಹೇಮಕ್ಕ ಬಕ್ಕೊಂಜನ್ನ ಫಾರಿನ್ ಒಂಜಿ ಫ್ರೆಂಡ್ ಉಳ್ಳಲು ಸೊ ಅಲ್ಲಿ ಸೊ ದಯಪಂಡ ಅಕ್ಲು ಟ್ರೂ ಫ್ರೆಂಡ್ಸ್ ದಯಪಂಡ ಅಕ್ಲು ಜೂವಾಗ ಕೊರ್ಪೇರು ಅಂಚಿನ ಫ್ರೆಂಡ್ಸ್ನ ಅಕ್ಲು ಸೊ ಅಕ್ಲು ಇಂಚೆ ಟ್ರೂ ಆದಿ ಕೂಡ ಯಾಲ್ ಅಂಚಿನ ಅಕ್ಲಿಗೋಸ್ಕರ ಟ್ರೂ ಆದುಲ್ಲೆ ಸೊ ಹೆಂಕ್ಲ ಫ್ರೆಂಡ್ಶಿಪ್ ಇಂಚಿನ ಎಪ್ಪಾಡು ಪಂತ ನಿಕ್ಲು ಹಾರೈಸಲೆ ಸೊ ಮುಲ್ಪಾಡ್ದು ಕೇಕ್ ಪೂರ ತಿಂದ ಅದು ನಮ್ಮ ಸೀದಾ ಅತ್ತಿಗೆ ನಿಲ್ಲಡೆ ಪೋಯ ಅತ್ತಿಗೆ ನಿಲ್ಲಲ್ಲಿ ಬಸಳೆ ಕಜಿಪ್ಪು ಬೊಕ್ಕ ಮೀನು ಫ್ರೈ ಇತ್ತಂಡು ಓಕೆ ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ ಮಾಡ್ದೊಂದುಲ್ಲ ಇನಿ ತಾರೀಕು ಎದು ಗೊತ್ತುಂಡೆ 15 ಬಿಸು ಪಂಡ ಇನಿ ಯುಗಾದಿ ಸೊ ಅಂಚ ಪಗಲಿಡೀ ಯಾನ್ ಅತ್ತಿಗೆ ನವಲುಲ್ಲ ರಾತ್ರಿ ಬತ್ತು ಮೂಲು ದಯಬಂಡ ನಾವು ಸೆಕ್ಕಿಟ್ಟು ಚೆಪ್ಪರೆ ಹಬ್ಬಿ ಫುಲ್ಲು ಸೆಕ್ಕೆ ಅದಕ್ಕೋಸ್ಕರ ಬೊಕ್ಕ ಎಂಕ ಕಾಡು ಒಂಚೂರು ಎಡಿಟಿಂಗ್ ಮಲ್ಪೋಡು ಅಲ್ಪ ನೆಟ್ವರ್ಕ್ ಇಜ್ಜಿ ಅದಕ್ಕೋಸ್ಕರ ರಾತ್ರಿಗೆ ಇಂಚಿ ಪಲಾಯನ ಮಲ್ಪುನು ಸೊ ಗಹ ನಾವುಲೆ ಕೋಡೆ ಕುಲ್ದೆ ಇಜ್ಜಿನ ಬರ್ಪೆ ಇಪ್ಪಲ್ಲ ಕೋಡೆ ಅವಲೆ ಕುಲ್ದೆ ಸೊ ಇತ್ತೆ ಅತ್ತಿಗೆ ನಡೆ ಪೂಡು ಅವಳು ಒಂದು ಯುಗಾದಿ ಅಂಚದು ಬರ್ರೆ ಪಂತೇರು ನಮ್ಮವಳು ಯುಗಾದಿ ಪುರ ಮಲ್ಪುಜ ಬಾಡಿಗೆಲ್ಲ ಆಯ್ ಬೊಕ್ಕ ಇಂದು ಒಂಜಿ ದಿನ ಯುಗಾದಿ ಮಲ್ದಿಜ ಬಟ್ ಒಂಜಿ ದಿನ ಜಾತ್ರೆ ಪುರ ಮಲ್ದ ಸೊ ಅಂಚ ಯುಗಾದಿಗೆ ಬರ್ರೆ ಪಂತೇರು ಸೊ 1 ಗಂಟೆ ಅಂಡು ಸೊ ಇಂಕುಲು ಚೂರು ಅಡಿಗೆ ಅವಡತ್ತೆ ಪಾಪಾರೆ ಗೊತ್ತಿಗೆ ಮಲ್ಪರೆ ಬಂಗ ಆಪುಡು ಅದಕ್ಕೋಸ್ಕರ ಯಾನ ಹೋಗಿನಿ ಒಂದು ಈತ್ ಕುಂಟು ಹೋಗುತ್ತುಂಡೆ ಅತ್ತಿಗೆನ ಅವಳು ಬೋದು ಅವೇ ಪಯ್ಯ ಮುಟ್ಟ ಅವಲೇ ಆಗ್ಬಿಟ್ಟದೆ ಸೊ ಪಾಪ ಒಂಜಿ ಹಂಗೆ ಹೆಂಕೋರು ಒಂದುಲ್ಲೇರು ಬಾಡ್ಯಾರ ಅದಕ್ಕೋಸ್ಕರ ಅರ್ಧ ಪೂರ ಪತ್ತೊಂದಿನಿ ಪಾಪ ಅರೆಲ್ಲ ಎಂಕ್ಲೆ ಗರ್ಜನಕ್ಲ ಡ್ರೆಸ್ದ ಕೊರತೀನಿ ಅಂಚದು ಪತ್ತೊಂದೆ ಯಾನ ಅರ್ಧದ ಪೂರ ವಾಶ್ ಮಾಡ್ತದ್ದು ಓಕೆ ಏನ ಸ್ಪೆಷಲ್ ಇನ್ನು ಯುಗಾದಿದ ಕಡ್ಲೆ ಮನೋಲಿ ಬೀನ್ಸ್ ಯುಗಾದಿ ಸ್ಪೆಷಲ್ ಕೊರ್ಪೆಯನ್ನು ಉಂಟು ಲೋಟೆ ನೀರು ದೇತೊಂದು ಬರ್ ಊಟ ಪರಪ್ಪ ಅಂದವೆ
ಓಕೆ ಅಡಿಗೆ ರೆಡಿ ಮಲ್ಪುಗ ರಪ್ಪ ರಪ್ಪ ಯಾನು ಅಡಿಗೆ ಅದು ಬಕ್ಕ ತಿಕ್ವೆ. ಓಕೆ ಮೂಲು ನೈಟ್ ಸೊ ಎಂಕ್ಲೆಗ್ ಒಂಜಿ ಪಾರ್ಸಲ್ ಬೈತಂಡು ಈ ಪಾರ್ಸಲ್ ಅವೆ ಮೂರನೇ ಸಬ್ಸ್ಕ್ರೈಬರ್ ಎಂಕ್ಲೆಗ್ ಪೇಮೆಂಟ್ ಮಲ್ದಿತ್ತೇರು. ಸೊ ಐಟನ ಯಾನು ತೊಚ್ಪಾದಿತ್ತೆ ಒಂಜಿ ಗರಿ ತಲಕ ಲೈಟ್ ಕೇತೊಂದಿತ್ತ. ಸೊ ಪಿರಂಜಿ ಅಂಚೆನೆ ಒಂಜಿ ಸಬ್ಸ್ಕ್ರೈಬರ್ ಅಮೌಂಟ್ ಪಾಡ್ದಿತ್ತೇರು. ಸೊ ಅರ್ನ ನೆಟ್ಟಲ್ಲ ಎಂಕಲ್ ಒಂಜಿ ಲೈಟ್ ಪರ್ಚೇಸ್ ಮಲ್ದ ಬಾರಿ ಶೋಕುಂಡು ಕನೆಕ್ಟ್ ಬರ ಮಲ್ತತ್ತು ಎನಿಕ್ಲೆಗ್ಲ ಶೇರ್ ಮಲ್ಪೆ ನೀಗುಲು ಆತ ಪ್ರೀತಿ ಕೊರ್ಪರ್ ಎಂಕ್ ಐಕೋಸ್ಕರ ಯಾನ್ ಅವು ಎಂಕ್ಲೆಗೆ ಮೆಮೊರಿ ಆದಿಪ್ಪಾಡು ಪಂದು ಯಾನ್ ಲೈಟ್ ಪೂರ ಪರ್ಚೇಸ್ ಮಲ್ದೆ. ಥ್ಯಾಂಕ್ ಯು ಸೋ ಮಚ್. ಬಟ್ ಅಕ್ಲ ಪುದರ್ ಪೂರ ಬುಡ್ಚಿ ಬಂತೇರು. ಸೊ ಅಂಚಾದ್ ಮುಲಿತೆ ಏನು ಹಸ್ಬೆಂಡ್ ಹರಸಾಹಸ ಮಲ್ತೊಂದುಲ್ಲೇರು. ಅವಿಕ್ ಮೂಜಿ ಲೈಟ್ ಉಂಡು ಬಟ್ ಒಂಜಿ ಲೈಟ್ ತಿಕ್ಕಾದ್ ತೋಜ ಉಂದುಲ್ಲೇರು ಮುಲ್ಪ. ಸೊ ಮಸ್ತ್ ಶೋಕ್ ಉಂಡು ಲೈಟ್. ಸೊ ಪ್ಯಾಸೇಜ್ಗೆ ಎಂಕುಲು ಒಂದು ಪಾಡುವ ಪಂದು. ಸೊ ಅಂಚೆನೆ ನಮ್ಮ ಇಲ್ಲ ಪೋದು ಒಡೆ ಮುಟ್ಟ ಬೇಲೆ ಅತನ ಪಂದಿಗ್ಲಿಗೆ ಏನು ಶೇರ್ ಮಲ್ಪೆ ಲೈಟ್ ಪೂರ ತಿಕ್ಕಾದೇರು. ಸೊ ಏನು ಮಾತೆ ಏನು ಶೇರ್ ಮಲ್ಪೆ ಹೊಸ ಹೊಸ ಸಬ್ಸ್ಕ್ರೈಬರ್ಸ್ ಬರೋಂದುಲ್ಲರು. ಸೊ ಅಕ್ಲೆ ಪೂರ ಕುತ್ತುಜಿ ಏಪ ಇಲ್ಲೋಕೆಲ್ ಬಂದು ಏಪ್ರಿಲ್ 24ಗೂ ಸೊ ನಮ್ಮ ಇಲ್ಲೋಕೆಲ್. ಸೊ ಗಡಿ ಗಡಿ ಕಮೆಂಟ್ ಮಲ್ತು ಕೇನೊಂದುಲ್ಲರು ಬಟ್ ಹೆಂಗೆ ರಿಪ್ಲೈ ಪಾಡೋರು ಅವನಿಜಿ ಏಕೋಸ್ಕರ ಏಪ್ರಿಲ್ 24ಗೂ ಸೊ ಮಾತಿರ್ಲ ಬಲ್ಲೆ ಹಿಂಕ್ಲೆಗೆ ಆಶೀರ್ವಾದ ಮಲ್ಪಲೆ ಒಂದೊಂದು. ಸೊ ಸೀದಾ ನಮ್ಮ ನೆಕ್ಸ್ಟ್ ಬ್ಲಾಗ್ಗೆ ಕಂಟಿನ್ಯೂ ಮಲ್ಪ. ಸೊ ಸೀದಾ ಇಲ್ಲದಾಡೆ ಪೋಯಿ ಓಕೆ ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಗಂಟೆ ಆತನು 9:30 ಸೊ ಯಾನ್ ಕೋಡೆದ ವ್ಲಾಗ್ ಬಂದಿತ್ತೆ ಇಲ್ಲದಡೆ ಪೋಯಿ ದಾದ ಪೂರ ಬೇಲೆ ಆತನ ಬಂದು. ಸೊ ಅಂಚೆನೆ ಮುರನಿ ನಮ್ಮ ನರ್ಸರಿದ ದೈಕಂದ ಸುಮಾರು ಜನ ಊಲುಂದು ಕೇನೊಂದುಲ್ಲೇರು ಊಲ್ ಗೊತ್ತುಂಡೆ ಪಣಿಯೂರುಡು ಈಸ್ಟ್ ವೆಸ್ಟ್ ಪಂದಿನ ಒಂಜಿ ನರ್ಸರಿ ಉಂಡು. ಸೊ ಅವಳು ನಮ್ಮ ಪೂರ ಪರ್ಚೇಸ್ ಮಲ್ದಿನಿ. ಬೊಕ ಈ ಗ್ರೀನರಿಗೆ ಏತ್ ಕೊಡ್ತಾ ಗೊತ್ತುನೆ ಅಂದರೆ ಈ ಗ್ರೀನರಿಗೆ ಸ್ಕ್ವೇರ್ ಫೀಟಿಗೆ 25 ರೂಪೀಸ್ಗೆ 1 ಪೀಸಿಗೆ ನಮ್ಮ 100 ರೂಪೀಸ್ ಕೊಡ್ತಾ ಅಂಚನೆ ಮುಳು ದೈಕನದ ಒಂದು ಎಂಕ್ಲೆಗ್ ಉಲಾಯಿ ದೀಪಿನ ಗಿಡ ಕೆಲವೊಂದು ಪಿದೆ ದೀಪಿನ ಗಿಡ ಉಂಡು. ಸೊ ಒಂದು ಪಿದೆ ದೀಪಿನ ಮೇ ಬಿ ಆ ದೀಪು ಇನಿ ಪಿದೆ ಇದ್ದೀನಿ ಕೋಡೆ 2 ದಿನದಿಂಚ ಉಲಾಯಿ ಅಲ್ಪನೆ ಇತ್ತಂತು ಲೈಟ್ ಆ ಸೈಡ್ ಅಂಚ ಅದು ಕಪ್ಪೆ ಎದ್ದು ಬೋತುಂಡು. ಸೊ ಒಂದು 2 ಪಿದೆ ಇದ್ದೀತ ಒಂದು ಲಾಯ್ಕೊಂಡು ಮಾತ್ರ ಗಿಡ ಎಂಚ ಕನ್ನದ ಅಂಚನೆ ಉಂಡು ಪೂಲ ಅಂಚನೆ ಉಂಡು. ಒಂದು ಇಂಡೋರ್ ಪ್ಲ್ಯಾಂಟ್ಸ್ ಒಂದು ಪೂರ ಅವು ಔಟ್ಡೋರ್ ಪ್ಲ್ಯಾಂಟ್ಸ್ ಜೋಡು ಮೇ ಬಿ. ಓಕೆ ಹಿಟ್ಟೆ ನಮ್ಮ ಸೀದಾ ಇಲ್ಲದಡೆ ಪೋಕ ಎನ್ನ ಹಸ್ಬೆಂಡ್ ಚಪ್ಪಲ್ ತೊಂಡ ಬಂತೀರಿ ಯಾನಿ ಕುರ್ರೆ ಬಟ್ಟೆ ಚಪ್ಪಲ್ ಪಾಡ ಹೋಗ್ತೀನಿ ಪಂಡ ಹಿಂಗೆ ಕಾಪು ಜವು ಹೀಲ್ಸ್ ಜಾಸ್ತಿ ಪಾಡ್ಯಾರೆ ಅವು ಬ್ಯಾಕ್ ಸೈಡ್ ಬೇನೇನೆ ಅವ್ನು ಹೋಗ್ತೀನಿ ಅಂತ ಚಪ್ಪಲ್ ತೆತ್ತೋನು ಅಂತೀರಿ ಹಿಂಗೆ ಬರ್ಸೋತಿಜ್ಜಿ ಚಪ್ಪಲ್ ತೊಂದರೆ. ಸೊ ಇತ್ತೆ ಪೋಯಿ ಯಾನ್ ನಿಕ್ಲಿ ಮುರುಳಿ ಬಂದಿತ್ತೆ ಇಲ್ಲಲ್ಲ ಒಂದು ವಾರದಲ್ಲಕ ಇಂಚ ಆರ್ಕ್ ಮಲ್ಬೇರು ಕೆಲವೇರು. ಸೊ ಎಂಗ್ಲ ಆರ್ಕ್ ಮಲ್ದಿಜ ಐಟ್ ಒಂಥರ ಇಂಟೀರಿಯರ್ ಒಂಚೂರು ಬೇತೆ ಟೈಪ್ ಮಲ್ದ. ಸೊ ತೂಲೆ ನಿಕ್ಲೆಗ್ಲಾನ್ ಶೇರ್ ಮಲ್ಪೆ ಮಿತ್ತು ಮುಟ್ಟ ನಡ್ತೊಂಬೋಂದಿಲ್ಲ ಅತ್ತಿಗೆನ ಜೋಕುಲ್ಲ ಬೈದ ಅತ್ತಿಗೆ ಬೈದಿಜೇರು ಅತ್ತಿಗೆ ಒಂಜಿ ಚೂರು ಬೇಲೆ ಎತ್ತಲ್ಲ. ಸೊ ಅಂಚ ಅವಳುಲ್ಲೇರು ಅಂಚ ಮಕ್ಕಳು ಜೋಕುಲು ಬೈದ ಒಟ್ಟಿಗೆ ನಮ್ಮ ಐತೆ ಇಲ್ಲದಡೆ ಹೋಂದಿಲ್ಲ. ಸುಮಾರು ಜನ ಕೇಳಿದ್ದೀರು ಇದು ಕಬಾಟದ್ದು ಏಟ್ ಹಾಕಲಿ ಬಂದು ಎಂಕ್ಲೆಗೆ ಕಮ್ಮಿ ಬಂದಿನಿ 35,000 ಆಗ್ತದೆ ಒಂದು ಕಬಟ್ಟೆ ಬಸ್ ಜನಕ್ಕೆ ಏನೋ ನಿಲ್ತಾರೆ ಇಲ್ಲಿ ಬಿಲ್ ಹಾಕಿದ್ವಿ ಹಣ ಅಲ್ಲ ಇದು ಗೊತ್ತಿದ್ವಿ ಪೂರ ಆಯ್ಕೆ ಅನ್ಕೊಂಡೆ ಕಬಟ್ಟದಲ್ಲಿ ಮಾತೆಲ್ಲ ಕೇಳೋ ನಿಲ್ತಾರೆ ಈಗ ಟೈಸ್ ತಗೊಂಡಿದ್ದೇವೆ ಇಲ್ಲ ಅವೆಲ್ಲ ಪೂರ ಬಂದಿರುತ್ತೆ ಒಂದು ಪಾಯಿಂಟ್ ಇರ್ತದೆ ವೈಟ್ ಉಂಟು ಸೊ ಅವನಿಗೆ ಗೆಡ್ತಾರೆ ಕ್ಲೀನ್ ಮಾಡ್ತಾರೆ ಗುಂಡಿ ಮುಚ್ಚಾರಲ್ಲ ಅಂಚೆನೆ ಮೂಲು ಟಾಯ್ಲೆಟ್ ಗುಂಡಿ ಒಂದು ಮುಚ್ಚಾರಂಡು ಗುಲಿ ಅಂಚ ಓಪನ್ ಉಂಡು ಅಂಚ ಬೊಕ್ಕ ಎದುರು ಸೈಡ್ ಕಾಂಕ್ರೀಟ್ ಪಾಡ್ರೆ ಎಲ್ಲ ಬೈದೇರಿ ಇನಿ ಕಾಂಕ್ರೀಟ್ ಪಾಡುವೇರಾ ಇನಿ ಕಾಂಕ್ರೀಟ್ ಪಾಡ್ಜರಿಗೆ ಒಂಚೂರು ಮೊರಡಿ JCB ಬರ್ತದ ಗುಂಡಿ ಮಲ್ದನ್ನತೆ ತಾರೆ ದೈಕ್ ಅವೆಲ್ಲ ಒಂಚೂರು ಲೆವೆಲ್ ಮಾಡ್ತಾರೆಂಡು. ಸೊ ಮೂಲೊಂಜಿ ಗುಂಡಿ ತೆಗಿದನತೆ ಅವು ಪೂರ ಮಣ್ಣೊಂದು ಆತನ ಓಕೆ ಕ್ಲಿಯರ್. ಸೊ ನನ್ನ ದಾಲಿಜ್ಜಿ
ನಾನೊಂದು ಟಿ ವಿದೊಂದು ಶೋಕೇಸ್ ಬರೆಯಲು ಬೊಕ್ಕ ಬಾಯ್ ನಾನು ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ.